ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಸ್ಯಾಟರ್ಡೇ ಕಾಂಡೆ ಪೋದು ಮಸ್ತ್ ಕಾಂಡೆ ಇತ್ತು ಒಂಜಿ 10:30 ಅದನ್ನ ಆತನು ಆ ಟೈಮಿಗೆ ಪೋದು ಬೇಗ ಪೋದು ತರಕಾರಿಲೇನು ಪೂರ ಕನ್ನತ ದಾಯ್ಪಂಡ ಫ್ರಿಡ್ಜ್ ತೂನಾಗ ಐಟ ಆತದಾಲ ತರಕಾರಿಲಿ ಪೂರ ಇತ್ತಜಿ. ಸೊ ಅಂಚಾದ ಬೋರ್ಡ್ ಆಯ್ನ ತರಕಾರಿಲೇನು ಬತ್ತ ಲೈಕ್ ಟೊಮೆಟೊ, ಈರುಳ್ಳಿ, ಬೊಕ್ಕ ಮೂಲಂಗಿ, ಫ್ಲವರ್, ಗ್ರೀನ್ ಚಿಲ್ಲಿ, ಕೊತ್ತಂಬರಿ ಸೊಪ್ಪು, ಬೆಂಡೆಕಾಯಿ ಇಂಚ ಪೂರ ದಾದ ಪೂರ ಬೋರ್ಡ್ ಒಂದು ಪ್ಲಾನ್ ಮಂತದ್ದು ಕೆಲವೊಂದು ಜಾತ ತರಕಾರಿಲೇನು ಕನ್ನತ ಆ್ಯಂಡ್ ಬಟಾಟೆ ಕೋರ್ಸ್ ಬೊಕ್ಕ ಟ್ರಾಪಿಕಾನ ಜ್ಯೂಸ್ ಅವಿನ ಐತೊಲೈದಾಯಿ ದಿಯೊಂದುಲ್ಲೆ ಪಂಡ ತನಿಷ್ ಮಿನಿ ತೂಂಡ ಜ್ಯೂಸ್ ಪೂರ ಫಿನಿಶ್ ಆಪುಂಡು ಬೊಕ್ಕ ಸಡನ್ಲಿ ಇರಾಂಡಲ ಗೆಸ್ ಪನ್ನಾಗ ಜ್ಯೂಸ್ ನಾಡುಂಡ ಜ್ಯೂಸ್ ಎಪ್ಪುಜಿ. ಸೊ ಐತೊಲೈ ದೆಂಗ ತಿಂಡ ಜ್ಯೂಸ್ ಅಂಚನೆ ಉಪ್ಪುಂಡತ್ತೆ. ಸೊ ಅಂಚಾದ ಐತೊಲೈ ದಿಯೆ ತೋಜುಂಡ ಮಿನಿ ಆ ಜ್ಯೂಸು ಒಂಚೂರು ತೋಜುನ ಲೆಕ್ಕನೆ ಉಂಡು. ಬಟ್ ಎನಿವೇಸ್ ಆಯ್ದಾಲ ಅವೇನು ಓಪನ್ ಮಲ್ಪ ಎಂದು ಧೈರ್ಯಡ ಐತೊಲೈ ಪಾಡ್ದು ದೀತೆ ಲೆಟ್ಸಿ ದಾದ ಅಪ್ಪುನ್ ಜ್ಯೂಸ್ ಒರಿಯುಂಡು ಪಂತುಂಡು ಗೆಸ್ಟ್ಗೆ ಒಂದು ತಿನ್ಬಾಲೆ ಅವೇನು ಓಪನ್ ಮಲ್ಪೋಚೆ ಎಂದು ಲೆಟ್ಸಿ. ಸೊ ತರಕಾರಿಲೇನು ಪೂರ ಫ್ರಿಜ್ದೊಲೈ ದಿ ಬೊಕ್ಕ ಯಾನೆ ನಾತೆಗೆ ಕ್ಲೀನ್ ಮಂತಂದುಲ್ಲೆ ಆ್ಯಂಡ್ ಐ ಬೋಟ್ ಚಾಕೋಸ್ ಬಿಕಾಸ್ ಚಾಕೋಸ್ ಇಸ್ ಮೈ ಫೇವ್ರೇಟ್. ತರಕಾರಿ ಪೂರ ಬರ್ಪು ಈ ತೊಟ್ಟೆಡತ್ತ. ಸೊ ಈ ತೊಟ್ಟೆನ ಪೂರ ದೆತ್ತಿದ್ದು ದಕ್ಕೊಡು ಕೊತ್ತಂಬರಿ ಸೊಪ್ಪು ದಂಟನ್ನು ಹೋಯ್ತು ದಕ್ಕದೀನಿ. ಸೊ ಇದನ್ನು ಬಿಸಾಡಲಿಕ್ಕೆ ಉಂಟು. ನೆಲದಲ್ಲಿ ತುಂಬ ಕಸ ಉಂಟು. ಇಲ್ಲಿ ನೋಡಿ ಒಣಗಿರೋ ಶುಂಠಿ ಎತ್ತು ದಿನ ಆಡಿ ಶುಂಠಿಗೆ ದಾಲ ಇಜ್ಜ ಇಟ್ಟು ಸತ್ವನೇ ಇಜ್ಜಿ ಡ್ರೈ ಅದು ಕೊಡ್ಕೊಂಡು. ಸೊ ತರಕಾರಿ ಕನತಿ ಬೊಕ್ಕೊಂಜಿತ್ತು ಫ್ರಿಡ್ಜ್ ಲೆಮನ್ ಏತು ದಿನತ್ತು ನಾನು ಕುರಿದು ಬ್ಲ್ಯಾಕ್ ಆತುಂಟು ತೂಲೆಗೆ ಅಂಚೆನೈತೆ ಫ್ರಿಡ್ಜ್ ಕೆಲವು ವಸ್ತುಲೇನು ಅಬ್ಸರ್ವೇ ಮಲ್ತದು ಪೂಜಾ. ಸೊ ಅತ್ತೆ ಪೂರ ದಕ್ಕರೆ ಉಂಟು ಡ್ರೈ ಕಸ ಇದು. ಓಕೆ ಆ್ಯಸ್ ಆಲ್ವೇಸ್ ಬೆಡ್ ಸೆಟ್ ಮಲ್ತೊಂದುಲ್ಲೆ ಯಾನ ಎಂಕಲ್ನ ಡೈಲಿ ರೊಟೀನ್ ಅತೆ ಒಂದು. ಸೊ ಯಾನಿತ ಬೆಡ್ ಸೆಟ್ ಮಂತೊಂದುಲ್ಲೆ ಆ್ಯಂಡ್ ಇನ್ಸ್ಟಾಗ್ರಾಮ್ ಇರಾಂಡಲ ಫಾಲೋ ಮಂತೊಂದಿತ್ತಡ ನಿಕಲೆ ಗೊತ್ತುಪುಣು ಖುಷಿನ ಒಂಜಿ ರೀಸೆಂಟ್ ಅದೊಂಜಿ ರೀಲ್ಸ್ ಮಂತ್ ಪಾಡ್ದೆ ಖುಷಿಕ್ ಕ್ಯೂಟ್ ಆಯ್ನ ಒಂಜಿ ಸ್ಟಿಕ್ಕರ್ ಪಾಡ್ದೆ ಬೊಕ್ಕೊಂಜಿ ಟೀ ಶರ್ಟ್ ಪಾಡ್ದೆ ಶೋಕುಡೆ ಪಿದಡ್ ಪಾದು ಆಯ್ತು ಒಂಜಿ ರೀಲ್ಸ್ ಮಲ್ತದು ಇನ್ಸ್ಟಾಗ್ರಾಮ್ ಪಾಡ್ದೆ ನಿಕುಲ್ ಮಿನಿ ತೂದಿತ್ತು ಜಡ ಸುಜಿತ್ ಕಾರ್ತಿಕ ಏನ ಇನ್ಸ್ಟಾಗ್ರಾಮ್ದ ಪುದರ್. ಸೊ ಪೋದು ಆಯ್ತು ತೂಲೆ ನಿಕಲೆಗ್ ಮಿನಿ ಖುಷಿನ ಅವ್ ಲುಕ್ಕು ಯೂಟ್ಯೂಬುಡೆ ತೂವರೆ ಇತ್ತಂಡ ಪಲ್ಲೆ ಎಂಕ್ ನೆಕ್ಸ್ಟ್ ಬ್ಲಾಗ್ ಯಾನ್ ಮನ್ಫೆ ಶೋಕ್ದು ಒಂಜಿ ಮಲ್ಲ ಸ್ಟಿಕ್ಕರ್ ಪಾಡ್ದೆ ಕ್ಯೂಟ್ ಆಯ್ನ ಒಂಜಿ ಟೀ ಶರ್ಟ್ ಪಾಡ್ದೆ ಎನ್ನ ಟೀ ಶರ್ಟ್ ಅವು ಯಾನ್ ಶೋಕುದ ಟೀ ಶರ್ಟ್ನೇ ಖುಷಿಗೆ ಪಾಡಿ ಎಂಕ್ ದಾದ ನಾನಿ ಮಸ್ತ್ ಫೀಲ್ ಆವೊಂದಿತ್ತು. ಖುಷಿನ ಶೋಕುಡೆ ಪಿದಡ್ ಪಾಡು ಸ್ಟಿಕ್ಕರ್ ಪೂರ ಪಾಡ್ದು ಐಕೊಂಜಿ ಕ್ಯೂಟ್ ಆಯ್ನ ಹೇರ್ ಬ್ಯಾಂಡ್ ಪೂರ ಪಾಡ್ದು ಟೀ ಶರ್ಟ್ ಪೂರ ಪಾಡ್ದು ಪಿದಡ್ ಪಾಡು ಅಂತ ಫೀಲ್ ಆವೊಂದಿತ್ತು. ಸೊ ಅಂಚಾದ ರಪ್ಪ ಪೋದು ಪಿದಡ್ ಪಾದು ವೀಡಿಯೋ ಮಲ್ತು ಬುಡಿಯೆ ವೀಡಿಯೋ ಮಲ್ತದ ಅಂಚನೆ ಇತ್ತು ಒಂದು ಆ್ಯಕ್ಚುಲಿ ಮಲ್ತದ ಮಸ್ತ್ ದಿನ ಆಂಡ್ ಬಟ್ ಮುರಾಣಿ ಎಂಕ್ ಫೀಲ್ ಆಂಡು ನಿನ್ನ ರೀಲ್ಸ್ ಮಂತದ್ದು ಇನ್ಸ್ಟಾಗ್ರಾಮ್ ಪಾಡ್ಗ ಅಂದು ಯೂಟ್ಯೂಬ್ ಪಾಡ್ದಿಡ್ರಿ. ಸೊ ನಿಕಲೆ ಮಿನಿ ತೂಯರೆ ಇತ್ತುಂಡ ಯೂಟ್ಯೂಬ್ ಲೆಟ್ ಮಿ ನೋ ಇನ್ ದ ಕಮೆಂಟ್ ಸೆಕ್ಷನ್ ಯಾನ್ ಬೇಗ ಪಾಡ್ವೆ. ಸದ್ಯಗೆ ನಾ ಬೆಡ್ ಅಂತೂ ಬ್ಯೂಟಿಫುಲಿ ಸೆಟ್ ಆತನು. ವಾವ್ ಸೆಟ್ ಆಗ್ಬೇಕ ಅಂತೂ ಏಪಲ್ಲ ಖುಷಿ ಎಂಕ್. ಹಾಯ್ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಕೋಡೆ ಸ್ಯಾಟರ್ಡೇ ಎಲ್ಲೆಲ್ಲ ಬೇಲೆ ಮಂತ್ ದಿನ ನಿಕಲ್ ನೋಟು ಶೇರ್ ಮತ್ತೆ ವಾಯ್ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತಿದ್ದೆ. ಆ್ಯಂಡ್ ಟುಡೇ ಸಂಡೇ ಮಾರ್ನಿಂಗ್ ಮುಲಂಜಿ ಜನ ಜೈದೇರು ಜನಕ್ಕೆ ಪಾಪ ಬೇತೆ ಓಲ ಜಾಗ ತಿಕ್ಕಿಜೆ ಎಂದು ಶೋಕಡೆ ಬತ್ತು ಕಿಚನ್ ಜೈದೇರು ತೂವರೆ ಅವನ ತೂದು ಬಿಡ್ಲೆ ಅಲೇ ಜನಕ್ಕೊಂಚೂರು ತೆಲಿಕೆ ಬರೋನುಣ್ಣ ಅಂತ ಲಕ್ಲೆ ಪುಟ್ಟ ಲಕ್ಲೆ ಆಯೇ ಪಂಡ ಸಂಡೇ ಇದ್ದೇನೆ. ಸೊ ಒಂಚ ಮೂಲ್ ಕುಕಿಂಗ್ ಮನ್ಪುನಾಗ ಬತ್ತದು ಶೋ ಕೂಡ ಒಂದು 2 ನಿಮಿಷ ಚೆಪ್ಪುನ ಲಕ್ಲೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಎಂಕತ್ತ ಅವ್ಲು ಕ್ಯಾಮರಾಕ್ ಪಲ್ಲೆ ಕಿಕ್ಕಿಲ್ ದೆಪ್ಪುಲೆ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕಣ್ಣು ಪೂರ ತೂರೇನಿದ್ರೆ ಲಕ್ಕದು ಇಂಚ ಆತನು ಚೈನೀಸ್ ದಕ್ಕಲ್ಲ ಲೆಕ್ಕ ಆತನು ಚೈನೀಸ್ ಆಯ್. ಓಕೆ ಹಾಯ್ ಪಲ್ಲೆ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಮ್ಮಸ್ ಚಾನಲ್ ಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಮ್ಮಸ್ ಇದೇ ನಾನು ಒಂತೆ ಪುರ್ತಾನೆ ಆಯ್ ಕೆಲವು ತುಳು ಬ್ಲಾಗ್ಸ್ ತೂಪೆ ಆಯ್ತು ತೂಪುನ ಆಯ್ ರಕ್ಷಿತಾ ತುಳು ಟಾಕ್ಸ್ ಅವೇನು ತೂಪೆ ಆಯ್ ಖುಷಿ ಆಪುನೆ ಟೈಮ್ ಪಾಸ್ ಆಪುನೆ ಎಂಟರ್ಟೈನ್ ಆಪುನೆ ಅಂಚ ಪೂರ ಕಾಮಿಡಿ ಮತ್ತೊಂದು ಪೂರ ಇತ್ತುಂಡ ಭಾರೀ ಶೋಕು ಪುನತ ಈಗಲೇ ಗೊತ್ತು ನಾನು ರಕ್ಷಿತಾ ಅಂತ ತೂತೆ ಆ ಊರಿಗೆ ಬಂದಾಗ ಪಡುಬಿದ್ರಿ ಇಡುಪ್ಪೇರತ್ತೆ ಪಡುಬಿದ್ರಿಗೆ ಯಾಗ ಪೊಪ್ಪುನ ಗೊತ್ತು ಪೊಪ್ಪು ನಾವುಲೆ. ಸೊ ಅಂಚ ಯಾನು ಪಡುಬಿದ್ರಿಗೆ ಪೋನಾಗ ಹೊರ ಆರೇನು ತೂದಿತ್ತೆ ಹೊರ ಒಂಜಿ 2-3 ಸಲ ತೂತೆ ಆರೇನು ಯಾನು ಆ ಬ್ಲಾಗ್ಸ್ ಮನ್ಪುನಾಗ ಕೆಲವರ ಬ್ರಹ್ಮಸ್ಥಾನಕ್ಕೆ ಪೂರ ತೂನಾಗ ನಡತೊಂದು ಬತ್ತಿತ್ತೆ ಬ್ರಹ್ಮಸ್ಥಾನಗಳು ಅಪ್ಪಾಗ ಯಾನೇನು ಪಡುಬಿದ್ರಿಗೆ ಮೇಲಿನ ಇಲ್ಲು ಓಲಪ್ಪ ಅಂದ್ ಒಕ್ಕ ತೂಂಡ ಯಾನೇ ತೂ ಎಂಕಲ್ ಎಲ್ಲದು ಕೈತಲ್ಲಿ ಉಳಿದ್ರು ಅಂಚ 2-3 ಸಲ ತೂತೆ ಬಟ್ ಪಾತೆ ಪಾರೆ ಆಯ್ಜಿ ಅರೇನು ದಾಯಪನ ಯಾನ್ ಕಾರ್ಡ್ ಪೋಂದಿತ್ತೆ ಕಾರ್ಡ್ ಫ್ಯಾಮಿಲಿದಕ್ಕೂ ಪೂರ ಇತ್ತೇರು ಅಕ್ಕಲ್ಲ ಎದುರು ಹೆಂಗೆ ಕುಂತಾಲೆ ಹೆಂಗೆ ಪಾತೆ ಪಾರೆ ಉಂಡಾರೇನು ಆ ಬ್ಲಾಗ್ಸ್ ಮನ್ಪೇರು ಏನಾರನ್ನ ತೂಪೆ ಉಂತಾಲೆ ಪಂಡ ಪೂರ ಉಂತಾರೆ ಪೋಲೆ ಬಂದ್ಪೇರು. ಸೊ ಅಂಚದು ಯಾನು ಉಂತಾರೆ ಆತುಜಿ ಇದು ಹೆಂಗೆ ಯಾನ್ ಪಾತೆ ಪಾರೋಡು ಏನು ಚಾಂಡಲ ಗಲಾಟೆ ಮಂತದ ಕಾರು ಉಂಟು ಅದು ಪೋದು ಪಾತೆ ಪಾಡು
ಪಾತೆ ಪಾದೋಡು ಅರೇನು ಬಟ್ ಆಯ್ಚಿ ನೆಕ್ಸ್ಟ್ ಟೈಮ್ ತುಕ ಬಟ್ ಅಂಚಿನ ಚಾನ್ಸ್ ಸಿಕ್ಕಂದು ಯಾನ್ಲ ಪೋಪುನ ಟೈಮಿಗೆ ಆರ್ಲ ಬೈದಿತ್ತೇರು ಒಂಜಿ ಮಸ್ತ್ ಒಂಜಿ ಥರ ಮಸ್ತ್ ಕೋಇನ್ಸಿಡೆನ್ಸ್ ಆದಿತ್ತೇನು ಬಟ್ ಇತ್ತೆ ಅಂಚಿನ ಕೋಇನ್ಸಿಡೆನ್ಸ್ ಪಿರೋರ ರಿಪೀಟ್ ಆವಂದು ಲೆಟ್ಸ್ ನಾನು ಅವ್ರ ತಿಕ್ಕಂಡ ಪಾತೆ ಪಾವೇರೇನು ಸೊ ಎಂಕಲ್ ಇಲ್ಲದ ಕೈತಲೆ ಒಪ್ಪುನಾರು ಹಾಲಿಡೇಗೆ ಬಂದಾಗ ಅದು ಅಲ್ಪನೆ ಕುಲ್ಲು ಸೊ ಯಾನ್ ಇನ್ನೊಂದಿತ್ತೀನಿ ಎಂಕಲ್ ಇಲ್ಲದ ಕೈತಳ್ಳಿ ಉಲ್ಲೇರಂದು ಏಪಲ್ ಏನೊಂದಿತ್ತು ಜಸ್ಟ್ ಏನೊಂದಿತ್ತು ಪಡುಬಿದ್ರಿ ಓಲ್ ಉಲ್ಲೇರು ಮೇರಿ ಒಂದು ಎಂಕಲ್ ಇಲ್ಲದ ಕೈತಲ್ಲೇ ಉಲ್ಲೇರು ಮತ್ತು ಅವಳೆ ಕುಲ್ವೇರು ನಾನು ಅವ್ರು ಎಪ್ಪಾಡಲ್ಲ ಬತ್ತಿನ ಗೊತ್ತಂಡ ಅಪ್ಪ ಪಪ್ಪ ನಡೆಯೋರು ಪೋಡು ಅಪ್ಪಗೆ ಅವ್ರು ಎಂಕ ತಿಕ್ಕುವೇರು ಪಾತಿರ್ಪಾಲಿ ಸೊ ಫಸ್ಟ್ ತೂನಾಗ ಪಡುಬಿದ್ರಿಡು ಪೇಂಟೆದ ಕೈತಲ್ಲಿ ಒಂಚೂರು ಇತ್ತೇರು ಪೇಂಟೆ ರೀಚ್ ಆದಿತ್ತು ನಾನು ಒಂಚೂರು ದೂರ ಇತ್ತಲ್ಲ ಪೇಂಟೆ ರೀಚ್ ಆವರೆ ಅಪ್ಪಾಗ ಅಲ್ಪ ಏರೋ ಒಂಜಿ 2-3 ಜನ ಆಂಟಿನಗಳು ಪೂರ ಅರೇನು ಅಂತ ಅದು ಪಾತಿರ್ಪಾಂದಿತ್ತೇರಿ ಅಂತೂನಾಗ ಬಟ್ ಕಾರ್ ಪಾಸ್ ಆದವಣ ಎಂಕಲ್ಲ ಸೊ ಅಂಚಯ್ಯನ ಬುಕ್ಕ ಅವು ರೋಡ್ಲ ಅಲ್ಪ ಸಪೂರ ಇತ್ತು ಕಾರ್ ಪೂರ ಉಂಟು ಅಣ್ಣ ಬೇತೆ ಕಾರ್ಲ ಪೂರ ಬರೋದಿತ್ತು ಡಿಸ್ಟರ್ಬೆನ್ಸ್ ಆಪುನದು ಮೂವ್ ಅದು ಬಿಡಿಯ ಸೊ ಅಂಚ ಯಾನಂತೂ ಅರೆಂತೂತೆ ಅರೇನಂತೂತು ಜರಿ ಯಾನ್ ಏರುಂದ್ಲ ಗೊತ್ತು ಬಟ್ ಯಾನಂತೂ ಅರೆಂತೂತೆ ಸೊ ಇನಿ ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗ ಹಿಂಗೊತ್ತುಜಿ ಒಂದು ವಿಡಿಯೋ ಓಕೆ ಆ್ಯಕ್ಚುಲಿ ಒಂಜಿ ವಿಡಿಯೋ ಉಂಡು ವೇಟ್ ಸ್ಕಿಪ್ ಮಾಡ್ಪೋಚಿ ಜಾತ್ರೆ ಅಂತೂ ಮುಗ್ಗಿ ನಾವೇ ಕದ್ರಿದ ಜಾತ್ರೆ ಮಸ್ತು ಬೇಜಾರು ಅವನು ನೆಂಕು ನಾನು ಒಂಜಿ ವರ್ಷ ಕಾಪೋಡು ನಾ ಎಂಕಲ್ಲ ಕದ್ರಿ ಜಾತ್ರೆ ಪಿರ ಬರರೆ ಬಟ್ ಒಂಜಿ ಎಲ್ಲ ಬಾರಿ ಎಲ್ಲ ವೀಡಿಯೋ ಕ್ಲಿಪ್ಪಿಂಗ್ ಲಾಸ್ಟ್ ಡೇದ ವೀಡಿಯೋ ಕ್ಲಿಪ್ಪಿಂಗನ್ನು ಯಾನ್ ದೀತೇವೆ ನಾನೆಲ್ಲ ಪಾಡ್ದುಜಿ ದಾಯ್ಪಂಡ ಇತ್ತೆ ನಿಕಲ್ ನೋಟು ಶೇರ್ ಮಾಡ್ತೇವೆ ವೀಡಿಯೋನು ದಾಯ್ಪಂಡ ಒಂಜಿ ಉಪ್ಪಡು ಎಂಕೆ ಏಪ ಯಾನ್ ಕದ್ರಿ ಜಾತ್ರೆ ಮಿಸ್ ಮಲ್ತೊಂದುಲ್ಲೆ ಅನ್ ಫೀಲ್ ಆಪುನು ಅವಾಗ ಆ ವೀಡಿಯೋನ ಆ್ಯಡ್ ಮಾಡ್ತೇನೆ ಎನ್ನದು ಇನ್ನಿತ ವೀಡಿಯೋ ನಾವೇನು ಆ್ಯಡ್ ಮಾಡ್ತೊಂದುಲ್ಲೆ ಬಿಕಾಸ್ ಐ ಆಮ್ ಆ್ಯಕ್ಚುಲಿ ಮಿಸ್ಸಿಂಗ್ ಕದ್ರಿ ಜಾತ್ರೆ ಬಟ್ ಒರ್ಮ ದಿನ ಗೌಜಿ ಇಪ್ಪುನು ಎನಿ ಟೈಮ್ ಟೆಂಪಲ್ ಜನ ಉಪ್ಪೇರಿ ಪ್ರೋಗ್ರಾಮ್ಸ್ ಆವೊಂದು ಉಪ್ಪುಡು ಸೊ ಆ ಬೊಕ್ಕ ಲೈಟಿಂಗ್ ಪೂರ ಉಪ್ಪುಡು ಮಸ್ತ್ ಖುಷಿ ಆಪುನತ್ತೆ ಸೊ ಇನಿ ಯಾನ್ ಸದ್ಯಕ್ಕೆ ಮಿಸ್ ಮಾಡ್ತೊಂದುಲ್ಲೆ ಸೊ ಇನ್ನಿತ ವೀಡಿಯೋ ನಾವೇನು ಆ್ಯಡ್ ಮಾಡ್ತೆ ಮಸ್ತ್ ದೇದಿಜಿ ಅಂದಾಗ ಗೊತ್ತು ನಾನು ಅದನ್ನ ಮಸ್ತ್ ಟಯರ್ಡ್ ಆವೊಂದಿತ್ತು ಇಂಕ ಆತು ಒಂಜಿ ಥರ ಖುಷಿಟ್ಟು ಪೋತುಜಿ ಪಂಡ ಟಯರ್ಡ್ನೆಸ್ ಇತ್ತನತೆ ಸೊ ಅಂಚ ಅದು ಟಯರ್ಡ್ನೆಸ್ ಇಜ್ಜಿನ ನಮಗೆ ಎನರ್ಜಿ ಮಸ್ತ್ ಇತ್ತು ಅಪ್ಪಗ ಖುಷಿಟ್ಟು ಪಿದೋಡ್ದು ನಮ್ಮ ಪೂಪ ಬಟ್ ಆನಿ ಓಕೆ ಇನಿ ಬೊಕ್ಕ ಪಿದೋಡೋಡೆ ದಾಯ್ಪಂಡ ನಾನು ಒಂಜಿ ವರ್ಷ ಮುಟ ಕಾಪೋಡು ಜಾತ್ರೆಗೆ ಒಂದು ಮಸ್ತ್ ಎನರ್ಜಿ ಬರ್ಪಂದು ಪಿದೋಡ್ದು ಪೋತಿನ ದಿನ ಸೊ ಅಂಚ ಅದು ಆತು ವೀಡಿಯೋಸ್ ದೇದಿಜಿ ಯಾನು ಸೊ ತೂಲೆ ಅವಿ ಓಕೆ ಲುಕ್ ಎಟ್ ದಿಸ್ ನಮಗೆ ಆಲ್ರೆಡಿ ಶೋ ಕುಡೆಕ್ಕುಲೊಂದು ಆರಾಮ್ ಅದನ್ನ ರಕ್ಷಿತನ ವೀಡಿಯೋಸ್ನು ತೂವೊಂದುಲ್ಲೆ ಸೊ ಏರ್ ಮಾತ ರಕ್ಷಿತನ ಫ್ಯಾನ್ಸ್ ಉಲ್ಲೇರಿ ಲೆಟ್ ಮೀ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ಹೆಂಗೆ ಗೊತ್ತು ಮಸ್ತ್ ಜನ ಕಮೆಂಟ್ ಮಲ್ಫರು ಊರ್ದಕ್ಕುಲಂತೂ ಮೇರ್ನ ವೀಡಿಯೋಸ್ನು ಮಿಸ್ ಮಲ್ಪಂದೆ ತೂಪೇರತ್ತೆ ಒಂಜಿ ಮಿನಿಟ್ ಎನ್ನ ಹೋದ್ ಟೆಂಪಲ್ದ ವೀಡಿಯೋ ತೂಲೆ ಐಡ್ದು ಮುಮೂಲ್ ಒಂಜಿ ಜನ ತೂಲೆ ರಕ್ಷಿತನ ತೂಯೇರು ರಕ್ಷಿತನ ಆಯ್ ಬೊಕ್ಕ ಎನ್ನ ವ್ಲಾಗ್ಸ್ ತೂವೊಂದುಲ್ಲೇರು ಕನ್ನಡ ಸ್ಟೋರೀಸ್ ತೂಲೆ ಬಾಲೆ ದಾಯ್ಗ್ എന്നതായി തൂപ്പു നീര് ದಾಯ್ಗ್ ಬೇಲೆ ಇಜ್ಜ ನಾನು ಇಡೀ ದಿನ ಇಲ್ಲ ತೂಪರೆ ನಮ್ಮ ಮೋನೇನು ಪಿರಾ ಟಿವಿಡ್ಲ ಏನೇ ತೂಡ ಇರಾಗ ಯಾನ್ಲ ಫೇವ್ರೇಟಾ ಎನ್ನ ವ್ಲಾಗ್ಸ್ಲ ಫೇವ್ರೇಟಾ ತೂಲೆಗೆ ಮಡಿಕೇರಿದ ಅಲ್ಲ ಎಕ್ಸ್ಕ್ಯೂಸ್ ಮೀ ಹೆಂಗ್ ಗೊತ್ತಾ ನೀರ್ ದಾಯ್ ತೂಪು ನಂದು ಐ ತೀರುಲ್ಲಾರ ಆ ವಿಡಿಯೋಡ ಐಕ್ ಇರೆಂತು ಬರತ್ತೆ ಓಕೆ ತೂಲೆ ಯಾನ್ ಡಿಸ್ಟರ್ಬ್ ಮಾಡ್ಬಿಟ್ಟು ಉಂದಾಯ್ ಬೊಕ ಕನ್ನಡ ಸ್ಟೋರೀಸ್ ತೂಲೆ ಓಕೆ ಕನ್ನಡ ಇಂಪ್ರೂವ್ ಆಪು ನೀರ್ನ ತೂಲೆ ಪುಟ್ಟ ಕನ್ನಡ ಸ್ಟೋರೀಸ್ ಓಕೆ ಅಲ್ಲ ತೂಪುನ್ ಮಡಿಕೇರಿದ ವ್ಲಾಗ್ ಓಕೆ ಫೈನಲಿ ದೇವಸ್ಥಾನದ ವೀಡಿಯೋ ಪಾಡರ್ ಆ್ಯಪುಜಿ ದಾಯ್ಗೊತ್ತನೆ ಡಿಲೀಟ್ ಆತುಂಡು ಪರಮನೆಂಟ್ಲಿ ಡಿಲೀಟ್ ಆತುಂಡು ಲಾಸ್ಟ್ ಟೈಮ್ ಒಂಜಿ ವೀಡಿಯೋ ಕ್ಲಿಪ್ ಡಿಲೀಟ್ ಆನಾಗನೆ ನಾನು ಮಸ್ತ್ ಸರ್ಕಸ್ ಮಲ್ತಿದ್ದೆ ಆ ವೀಡಿಯೋನ ರೀಸ್ಟೋರ್ ಮನ್ಪರೆ ನನ್ನ ಪಿರ 4 ವೀಡಿಯೋ ಉಂಡು ನನ್ನ ಉನೇನು ಪಿರ ನಾಡರೆ ಪೋಂಡು ಒಂದು ಆವಂದಿನ ಬೇಲೆ ಸೊ ಒಂಚದು ದೇವಸ್ಥಾನದ ಜಾತ್ರೆದ 9th ಡೇ ಆಫ್ ದ ವೀಡಿಯೋ ವಾಸ್ ರಿಯಲಿ ಮಿಸ್ಸಿಂಗ್ ಯಾನ್ ಎಂಚಿನ ಒಂಜಿ ಥರ ದಾದ ಪನ್ಪೇರು ಮುಟ್ಟಾಳತನ ಮಲ್ಪೆ ಪಂಡ ಡಿಲೀಟ್ ಮನ್ಪುನಾಗ ಏತು ಜಾಗ್ರತೆ ಮಂತುಂಡಲ್ಲ ಕೆಲವರ ಆಪುನೇ ಇಜ್ಜಿ ಡಿಲೀಟ್ ಮಲ್ತು ಬುಡ್ದಾಣು ನನ್ನ ದಾಲ ಮನ್ಪರೆ ಆಪುಜಿ ನಾನು ಆ್ಯಕ್ಚುಲಿ ರೂಮಿಗೆ ಬತ್ತದು ಏನ ಕುಂಟು ಪೂರ ಫೋಲ್ಡ್ ಮಂತೊಂದು ಬೆಡ್ ಸೆಟ್ ಮಲ್ತೊಂದು ಒಂದು ಚೂರೇ ಎಡಿಟಿಂಗ್ ಮಲ್ತೊಂದು ಸೇವ್ ಮಲ್ತೊಂದು ಕೆಲಸ ಮಲ್ತೊಂದು ಆ್ಯನ್ ಎಡಿಟಿಂಗ್ ಮಲ್ಪುನು ಐಕೊಂದು ಸ್ಪೆಷಲಿ ಟೈಮ್ ಕೊರ್ದು ಪೂರ ಕುಲೇಜ್ ತಾಯ್ಪಣ ಮಸ್ತ್ ಲಾಂಗ್ ಟೈಮ್ ಆಪುಂಡು ಅದು ಲಾಂಗ್ ಸ್ಟ್ರೆಚ್ಡ್ ಎಂಕ್ ಕುಲ್ದು ಎಡಿಟ್ ಮನ್ಪರೆ ಎಂಕ್ ಆತು ಪೇಷನ್ಸ್ಲ ಇಜ್ಜಿ ಆತು ಪೂರ್ತು ಕುಲ್ಲರ್ ಎಂಕ್ ಟೈಮ್ಲ ಇಜ್ಜಿ ಇನ್ಫ್ಯಾಕ್ಟ್ ಸೊ ಅಂಚ ಅದು ಒಂದು ಚೂರೇ ಬೇಲೆ ಮಲ್ಪುನ ಕೆಲಸ ಆ್ಯನ್ ಎಡಿಟಿಂಗ್ ಬಟ್ ಇನಿ ಆನಿತ್ತೆ ನಾನು ಬೇಗ ನಿಕಲಿಗೆ ಅಪ್ಲೋಡ್ ಮನ್ಪುಗ ಅಂದು ಆ ವಿಡಿಯೋ ನಾಡುವೆ ಈಚ್ ಸೊ ಐ ಥಾಟ್ ಲೆಟ್ ಮೀ ಫಾರ್ಗೆಟ್ ಇಟ್ 9th ಡೇ ಜಾತ್ರೆದ ವಿಡಿಯೋ ಮಿಸ್ ಅಂದ ಅಲ ಮನ್ಪರೆ ಆಪುಜಿ ನಿಕಲೆಗ್ಲ
ದಾದನ ಹೆಂಗೆ ಫೀಲ್ ಆಪುಂಡು ನಿಕಲೆಗ್ಲ ಒಂಚೂರು ಬೋರ್ ಆಪುಂಡ ದಾದನ ಇಪ್ಪಲ ದೇವಸ್ಥಾನ ವೀಡಿಯೋ ಪಾಡುವೆಂದು ಸೊ ಅವಳ ಡಿಲೀಟ್ ಅದು ಪೋಂಡು ಓಕೆ ಎನಿವೇಸ್ ಹೆಂಗೆ ಬೇಜಾರ್ಲಾಂಡು ಬಟ್ ದಾದ ಮನ್ಪುಂಡು ಅತ್ತೆ ಸೊ ಕೆಲವರ ಹಿಂಗೆ ಶಾಪುಂಡು ಸದ್ಯ ಯಾನೈತೆ ರೂಮ್ ಕ್ಲೀನ್ ಮನ್ಪೋಡು ಇಲ್ಲದ ಆ್ಯಸ್ ಯೂಶುವಲ್ ಎನ್ನ ಕಾಮನ್ ಬೇಲೆ ಪೂರ ಮಲ್ತೊಂದು ಪೋಡು ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಯಾನಿಕಲಿ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವೀಡಿಯೋಡು ಕೀಪ್ liking my videos, keep sharing my videos, hit that subscribe, lots and lots of love. See you soon, bye.